ಈ ಭಯಂಕರಂಬೆ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್. Guys, welcome to my YouTube channel. Bye. Huh? Pardon. ಧನ್ರಾಜ ಈ ಭಯಂಕರಂಬೆ. ಅಂಕಿ ಶೆಟ್ಟಿ ಮಂಕಿ ಶೆಟ್ಟಿ. ಅನ್ಯಾಯಂ ಪಟಕ್ಕ ದೋಷಂ. ಕಿಲ್ಸೆಟ್ರು ನೀರು ಇದೈತೆ. ಓ ನಿನ್ನ ಇಲ್ಲ ಒಂದ್ಪಲ್ಲು ಸೋಕಾಡು ತಿಂಜಿನ ಉಂಗಿಲಾಡ್ನ ಏ ಅಂದ್ಯ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಕವಚ ಹಾಯ್ ಫ್ರೆಂಡ್ಸ್. ಕೀರ್ತನ್ ರಮಲ್ ಬಾರಿ ಬೆಲ್ಪಿ ಇವನೇ ಸರ್. ಬಾರಿ ತೊಲ್ಲೊಂದಿಲ್ಲಿ ತೊಲ್ಲ ತೊಲ್ಲ ತೊಲ್ಲು ಮೂಜಿ ಕೋರಿನ ಮೂಜಿ ಗಂಟೆ ನುರಾಟ್ನೆ ಮಂಡೆ ಮುದ್ದೆ ಬೇಕೇ ಇಲ್ಲ ಜಾಲಿ ಅಪ್ಲೆ. ಯಾವಾ ಜಿಂಬಾಡಿ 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 ದಯಾನಂದಿ. ಏ ಜಿಂಬಾಡಿ ದಯಾನಂದ ఏతుండి మాస 30 కేజీ ಮುಂಜಿ ಏಸತಿ ಪಾಯಸ ಬರೀ ದಂಡರಾಜ್ ದಾದೆ ಒಪ್ಪಸ್ ಗಿಡ ಒಂದಿಲ್ಲಿ ಎಣ್ಣೆ ಪಡ್ತಿ ಬೆನ್ಪಿ ಮಂಡ್ಯ ಬೆನ್ಪುನೇಡು ಭಯಂಕರ ಇತ್ತೆ ಆತನೆ ಬೇಗ ಲವ್ ಒಂದು ಜಾವಡಿಗೆ ಬಾರಿ ಪೊರ್ಲದ ಜವಾನಿ ಐಟೆ ಈತೆಡೆ ಬೆನ್ಪುನೆ ಒಂಡಲ್ಲಿ ಎಡ್ಡೆ ಬೆನ್ಪಿ ಕಲ್ಲುವೆಗೆ ಆನೆ ಬರೋದಿಲ್ಲ ಕಲ್ಲು ಒಂಬೆರುಳ್ಳಿ ಪ್ರಯೋಜನಜ್ಜಿ ಪೊಕ್ಕಡೆ ಎಕ್ಕಡಿಂಜಿ ಬರ್ಪಣೆ ಮಾತ್ರ ವೇಸ್ಟ್ ಬಾಡಿ ಪೋದು ಮೊಬೈಲ್ ಎತ್ತಿರಿ ನಮ್ಮ ಸ್ಯಾಂಡಲ್ವುಡ್ ಶಿವರಾಜ್ ಇಂಡಿಯನಾ ಮೇ ಹಾಸ್ಯ ಕಲಾವಿದೆ ಕುಶಾಲ್ ಎಡ್ಡೆ ಬೆಂದೇರಿ ಜವನೇರ್ ಅವನ ಸಂತ ಯೂಟ್ಯೂಬ್
ಗಿಡ ನಿಂತಿದೆ.